Hi ಮತ್ತಿರೆಗ್ಲಾ hi ಪನೊಂದು ಇನ್ನಿತ ವಿಡಿಯೋನ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಅಂಚನೆ ಎನ್ನ ಚಾನಲ್ನಿಗುಲು ಫಸ್ಟ್ ಟೈಮ್ ತುಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಾರ್ಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ, ಅಂಚ ಒಂಚಿ ಲೈಕ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ವಿಡಿಯೋ ಕಂಟಿನ್ಯೂ ತೂದು ಸಪೋರ್ಟ್ ಮಲ್ಪಲೆ, ಆಯ್ನಾತ್ ವಿಡಿಯೋನು ಶೇರ್ ಮಲ್ಪಲೆ ಪನ್ಪೇನು. ಅಂಚನೆ ಇನಿ ಯಾನ್ ದಾದ ಮಲ್ಪುನು ಪಂಡ ಒಂಜಿ ನಿಕಲ್ಗೆ ಟೈಟಲ್ ತೂದೆ ಗೊತ್ತುಂಡತೆ, ಯಾನ್ ಇನಿ ಮೀನ್ದ ರೆಸಿಪಿ ಮಲ್ತೊಂದುಲ್ಲೆ, ಮೀನ್ ಫ್ರೈ. ಆಂಡ ಮೀನ್ ಫ್ರೈನ್ ಯಾನ್ ಗ್ರೀನ್ ಮಸಾಲೋಡು ಮಲ್ತೊಂದುಲ್ಲೆ, ಮಸ್ತ್ ಎಡ್ಡೆ ಟೇಸ್ಟ್ ಆವೊಡು ಪಂದ್. ಚ ಗ್ರೀನ್ ಮಸಾಲಗು ಏನ ಪೂರ ಗೆತೊಂದೆನ್ಲ ನಿಕಲೊಟ್ಟುಗು ಶೇರ್ ಮಲ್ಪೆ. ಅಂಚ ಗ್ರೀನ್ ಮಸಾಲ ರವೆ ಪಾಡ್ದು ತವಾ ಫ್ರೈ ಮಲ್ತೊಂದುಲ್ಲೆ, ಅಲ್ಲ ತಾರೆದ ಎಣ್ಣೆಡ್ ಮಲ್ತೊಂದುಲ್ಲೆ. ತೂಲೆ ನಿಕುಲು ವಿಡಿಯೋ ಕಂಟಿನ್ಯೂ ಎಂಚ ಮಲ್ಪುನು ಪಂದ್, ಎಂಚ ಮಲ್ತಂಡ ಎಂಚ ಟೇಸ್ಟ್ ಆವು ಪಂದ್. ಚ ವಿಡಿಯೋ ಕಂಟಿನ್ಯೂ ತೂದು ಸಪೋರ್ಟ್ ಮಲ್ಪೆ, ಎಂಚ ಮಲ್ಪುನು ಪಂದಿತ್ತೆ ತೂಕ. ಯಾನ್ ಮೂಜಿ ಬಂಗುಡೆಗೆ ತೊಂದೆ, ಮಲ್ಲ ಮಲ್ಲ ಸೈಜ್ದ ಬಂಗುಡೆ, ಮಸ್ತ್ ಫ್ರೆಶ್ ಉಂಡು. ತೂವನಾನೆ ನಿಕಲೆ ಗೊತ್ತಾದಿಪ್ಪು, ಇಂಚ ಫ್ರೆಶ್ ಉಂಡು, ಶೈನಿಂಗ್ ಲಾಯ್ಕ್ ಬಂಗಡೆದ ಫ್ರೆಶ್ ಇತ್ತಿನ ಮಾತ್ರ ಅಂಚ ಇಪ್ಪುನು. ಒಂದು ಬಂಗಡೆನೆ ಕ್ಲೀನ್ ಮಲ್ತದ್ ಗೆತೊನುವೆ ಸುರುಟು. ಬಂಗಡೆ ಮೀನ್ ಪೂರ ಮಲ್ತದ್ ರೆಡಿ ಮಲ್ತದ್ ಕಂತೆ. ಮಸ್ತ್ ಖುಷಿ ಆಂಡ್ ಎಂಕೊಂದು ಬಂಗಡೆ ಮೀನ್ ಮಲ್ಪರೆಲ, ಮಸ್ತ್ ಫ್ರೆಶ್ ಇತ್ತುಂಡು. ಅಂಚನೆ ನಿಕ್ಲೆ ತೂವನ ಗೊತ್ತಾಪುಂಡು ಫ್ರೆಶ್ ಇಜ್ಜಿಂದಾಂಡ ಮೀನ್ ಪೂರ ಒಂದು ಕದೆಲ್ದು ಪೊಯ್ಲಕ್ಕ ಇಪ್ಪುಂಡು. ಅಂಚ ಒಂದೇನು ಬರ್ಪುಗ ಮಸಾಲ ಲಾಯ್ಕ್ ತಾಗೊಡತೆ ನೆಕ್. ಅಂಚ ಅದು ಮೀನನ್ನು ಬರ್ತದ್ ಗೆತೊನುವೆನ್ ಚಾಕುಡ್ದು ಬರ್ತುಂಡ ಮಸಾಲ ಪೂರ ಮೀನ್ ಲಾಯ್ಕಡ್ ಒಯ್ತೊನುಂಡು. ಅಂಚ ಮೂಜಿ ಮೀನನ್ನ ಬರ್ತದ್ ರೆಡಿ ಮಲ್ತದ್ ದೀವೊಂಡೆ. ಫಸ್ಟ್ ನೆಕ್ ಮಂಜೊಲು ಉಪ್ಪು ಪಾಡೊಂದುಲ್ಲೇನು. ಏತ್ ರುಚಿಕ್ ಬೋಡು ಆತ್ ಉಪ್ಪು ಪಾಡೊನೊಡು. ದಿನ್ ಸರಿ ರಡ್ಡ್ ಸೈಡ್ಗ್ಲ ಸರಿ ಆದದ್ ಮುರೆತ್ ದೀವೊಡು ಮಂಜೊಲ್ ಬೊಕ ಉಪ್ಪುನು. ಯಾನ್ ಮಂಜೊಲ್ ಬೊಕ ಉಪ್ಪು ಪಾಡಿಯತೆ. ಅದಗ ಯಾನ್ ಪಂಡ ಯಾನ್ ಮಸಾಲಗು ಪುಳಿ ಪಾಡೊಂದಿಜ್ಜಿ, ಅಂಚ ಅದೆನ್ ನೆಕ್ಕೆ ಪುಳಿ ಪಾಡ್ದು ಮಿಕ್ಸ್ ಮಲ್ಪೊಡಿತ್ತುಂಡು. ಯಾನ್ ಫಸ್ಟ್ ಮಂಜೊಲ್ ಬೊಕ ಉಪ್ಪು ಪಾಡ್ದು ಮಿಕ್ಸ್ ಮಲ್ತೆ. ಬೊಕ ಏಪಲ ಮೀನ್ದ ಇಂಚ ಉಲೈದ ಸೈಡ್ಲ ಸರಿಟ್ ಮಸಾಲ ತಾಗವೊಡು, ಅದನ್ನ ಎಡ್ಡೆ ಆಪಿನಿ. ಇತ್ತೆ ಯಾನ್ ನೆಕ್ ಪುಳಿಕ್ ವಿನೇಗರ್ ಗೆತೊಂದಿನಿ. ಯಾನ್ ಒಂಜಿ ಸ್ಪೂನ್ ದಾತ್ ಉಂಡತೆ ವಿನೇಗರ್ ನೆಕ್ ಪಾಡುವೆ, ಪಾಡ್ದು ಮಿಕ್ಸ್ ಮಲ್ತಿಪ್ಪೆ. ನಿಕುಲು ಒವು ಪುಳಿಲ ಯೂಸ್ ಮಲ್ಪೊಲಿ, ಲಿಂಬೆ ರಸ ಆಡ್, ಪುನ್ಕೆ ಪುಳಿ ಆಡ್, ಜಾರ್ಗೆದ ನೀರು ಆಡ್, ಒವು ಪುಳಿಲ ಪಾಡೊಲಿ, ಮೀನ್ ಗೊಟ್ರಾಶಿ ಪುಳಿ ಆಂಡ ಸೈ. ಅಂಚ ಯಾನ್ ವಿನೇಗರ್ ಪಾಡ್ದು ಗೆತೊಂಡೆ. ಉಂದೆನ್ ಪಾಡ್ದು ಒಂತೆ ಪೊರ್ತು ದೀಪೆ. ಅದ ಮುಟ ಯಾನ್ ಮಸಾಲ ರೆಡಿ ಮಲ್ಪೆನೆತ್ತ. ಮಸಾಲಗ್ ತೂಲೆ ಶುಂಠಿ ಬೆಳ್ಳುಳ್ಳಿ, ಶುಂಠಿ ಯಾನ್ ಒಂತೆ ಲತ್ತ್ ಗೆತೊಂದೆ ಅಂಚ ಜಾಸ್ತಿ ಗೆತೊನ್ನಿ, ಪುದೀನ, ಕೊತ್ತಂಬರಿ ಸೊಪ್ಪು, ಕಾಯಿ ಮುಂಚಿ, ಎಡ್ಡೆ ಮುಂಚಿ, ಬೊಕ ಒಂಚೂರು ಉಪ್ಪು. ಮಸಾಲಗ್ ಒಂಚೂರು ಉಪ್ಪು ಬೋಡು, ಉಪ್ಪು ಪಾಡ್ರೆ ಮದೆ ಪೊಡ್ಚಿ. ಅಂಚ ಗ್ರೈಂಡ್ ಮಲ್ತುದು ರೆಡಿ ಮಲ್ತ್ ಗೆತೊಂಡೆ. ಇಂಚಿಗ್ ಮೀನುಗ್ ಉಪ್ಪು ಮಂಜೊಲು ಪಾಡ್ದ್ ದೀದಿತ್ತೆತ್ತೆ ಸುರುಟೆ. ಬೊಕ ಪುಳಿ ಐಕ್ ಯಾನ್ ಮಸಾಲ ಗ್ರೈಂಡ್ ಮಲ್ತಿತ್ತಿನೆನ್ ಪಾಡೊಂದುಲ್ಲೆ. ರಡ್ಡ್ ಸೈಡ್ಗ್ಲ ಕರೆಕ್ಟ್ ಮಸಾಲ ಪಾಡ್ಲೆ. ಇಂಚ ಏಪಲ ನಿಕುಲು ಮೀನ್ಗ್ ಮಸಾಲ ಪಾಡೊತೆ ಗ್ರೀನ್ ಮಸಾಲ ಚೂರು ಕೊಡಕ್ಕನೆ ಇಪ್ಪೊಡು ಬಂಗುಡೆಗ್ ಪೂರ ಪಾಡುನಾಂಡ ಬಾರಿ ಎಡ್ಡೆ ಟೇಸ್ಟ್ ಆಪುಂಡು. ಇತ್ತೆ ಮಸಾಲ ಪಾಡ್ದು ಅವು ಮ್ಯಾರಿನೇಟ್ ಆರೆ ದೀತೈತೆ. ಅಂಚನೆ ಇಂಚಿಡ್ ರವೆ ಬೊಕ್ಕ ಐಕ್ ಒಂಜಿ ಸ್ಪೂನ್ ದಾತ ಅರಿತ ಹಿಟ್ಟು ಪಾಡ್ದೆ. ರಡ್ಡೆನ್ನ ಸರಿ ಮಿಕ್ಸ್ ಮಲ್ತಿದ್ನೆಕ್ ಮೀನುನು ಯಾನ್ ರವೆ ಮುರ್ಕದ್ ದೆಪ್ಪುವೆ. ಒಡೆಕ್ಲ ರವೆ ತಾಗದಿತ್ತಿಜ, ಬೊಕ ಕೈಟ್ ಒಂಚೂರು ಪಾಡೊನ್ಲೆ. ಮೂಜಿ ಮೀನುಗ್ಲ ಮಸಾಲ ತಾಗದ್ ದೀಯೆ ರವತ. ಇಂಚಿಡ್ ತಾರೆದೆಣ್ಣೆ ಪಾಡ್ದು ತವಾಲ ಬೆಚ್ಚೊಗ್ ದೀತೆ. ತವ ಮಸ್ತ್ ಬೆಚ್ಚ ಆವೊಡು ಎಣ್ಣೆ, ಎಣ್ಣೆ ಅರ್ಧ ಬೆಚ್ಚ ಆಯ್ನಕ ಮೀನ್ ಪಾಡೊಡ್ಚಿ. ಏಪಲ ಹೈ ಫ್ಲೇಮ್ ದೀದ್ ಒರ ಎಣ್ಣೆನ್ ಸರಿ ಬೆಚ್ಚ ಮಲ್ಪೊಡು. ಬೆಚ್ಚ ಆತಿನ ಎಣ್ಣೆಗೆ ಯಾನ್ ಬೆಳ್ಳುಳ್ಳಿ ಪಾಡೊಂದುಲ್ಲೆ ಗುತ್ತುದು, ಉಂದು ಫ್ಲೇವರ್ ಬಾರಿ ಶೋಕ್ ಆಪುಂಡು. ನಿಕುಲು ಒರ ಟ್ರೈ ಮಲ್ತುದು ತೂಲೆ. ಬೆಳ್ಳುಳ್ಳಿ ಬೊಕ್ಕ ಬೇರ್ ಸೊಪ್ಪು ಪಾಡೊಡು. ಉಂದೊಂತೆ ಕಾಯೊಂದು ಬರ್ಪುಂಡತೆ, ಐಡ್ ಬೊಕ್ಕ ಮೀನ್ ಪಾಡ್ರಿಗ್. ಬೊಕ ತಾರೆದ ಏಪಲ ನಮ್ಮ ಮೀನ್ ಫ್ರೈ ಮಲ್ತಡ ಬಂಗುಡೆ ಅಂತೂ ಬಾರಿ ಪಂಡ ಬಾರಿ ರುಚಿ ಆಪುಂಡು. ಒರ ಟ್ರೈ ಮಲ್ತ್ ತೂಲೆ. Then ಮೀನ್ ಪಾಡೆ, ಮೀನ್ ಪಾಡ್ದಾಯಿ ಬೊಕ್ಕೊಂಡತೆ ಗ್ಯಾಸ್ ದ ಫ್ಲೇಮ್ ಮಸ್ತ್ ಸ್ಲೋ ದೀಪೆ. ಬಂಗುಡೆ ಕಾಯರೆ ಮಸ್ತ್ ಪೊರ್ತು ತಾಗುಂಡು. ಮಿತ್ತದ ಕೋಟ್ ಉಂಡತೆ ರವಾ ಪಾಡ್ದ, ಅವು ಕರೆಂಟುದು ಪೋಪುಂಡು. ಆಂಡ ಮೀನ್ ಕಾಯ್ದಿಪ್ಪುಜಿ. ಅಂಚಾದ್ ಸ್ಲೋ ಫ್ಲೇಮ್ ಕಾಯದ ಒಂಜಿ ಸೈಡ್ ಕಾಯ್ದಾಯಿ ಬೊಕ್ಕ ಕುಡೊಂಜಿ ಸೈಡ್ ಟರ್ನ್ ಮಲ್ತ್ ಪಾಡ್ನು. ತೂಲೆ, ಕರೆಂಟುದು ಚೂರ್ಲ ಚೂರ್ಲ ಮಸಾಲ ಕರೆಂಟುದಿಜಿ. ಅದು ಸ್ಲೋ ಫ್ಲೇಮ್ ದೀತೆ. ಐಕ್ ಬೆಳ್ಳುಳ್ಳಿ ಬೊಕ್ಕ ಬೇರ್ ಸೊಪ್ಪು ಅಂಟುದುಂಡು ಲಾಯ್ಕಡ್. ರಡ್ಡ್ ಸೈಡ್ಲ ಕಾಯ್ದುಂಡು. ಆಂಡ ನೆತ್ತ ಬಂಜಿದ ಮರ್ಗಿಲ್ಲ, ಬೆರಿತ ಮರ್ಗಿಲ್ಲ ಸರಿ ಕಾಯೊಡತೆ. ಐಕ್ ಅದು ಒಂಜಿ 2 ನಿಮಿಷ ಇಂಚನೆ ಪತ್ತೊನ್ಲೆ ನಿಕುಲು, ಸರಿಯಾದ್ ಕಾಯರೆಗೋಸ್ಕರ. ಇಜಿಂದ ಅಂಡ ಮೀನ್ದ ಬೆರಿ ಸೈಡ್ ದ ಮಸಾಲ ಸರಿ ಕಾಯ್ದಿತ್ತುಜ, ಟೇಸ್ಟ್ ಲ ಎಡ್ಡೆ ಬರ್ಪುಜಿ. ಬೊಕ ಮೀನ್ಲ ಪಜ್ಜಿ ಪರೆ ಬಲ್ಲೆತೆ. ಅಂಚಾದ್ ಲಾಯ್ಕ್ ಮಲ್ತ್ ಕಾಯದ್ ಮೀನುನ್ ಗೆತೊನ. ಐಕ್ ಯಾನ್ ಒಂಜೆ ಮೀನ್ ಪಾಡ್ದ್ ನಿಕಲೆ ಕಾಯಸ್ತುಡು ತೋಜಾವೆ. ಅಂಚನೆ ಬಂಜಿದ ಸೈಡ್ಗ್ಲ ಮಸಾಲ ಪಾಡ್ದ್ ದೀದಿತ್ತದೆ ಯಾನ್. ಅವ್ಲ ಸರಿಟ್ ಕಾಯೊಡತೆ. ಮಸಾಲ ಚೂರಾಂಡಲ ಎಣ್ಣೆಡ್ ಬೈದುನ ತೂಲೆ, ಪಿದಯಿ ಬರ್ಪುಜಿ. ಲಾಯ್ಕ್ ಆದ್ ಕೋಟಾದುಂಡು. ಇತ್ತೆ ಉಂತುಲೆ, ನುರೆ ನುರೆತ ಲೆಕ ಬರ್ಪುಂಡು. ಮಸಾಲ ಪಿದಯಿ ಉಲಯಿಡ್ ಪಜ್ಜಿ ಮಸಾಲ ಉಂಡು. ಬಂಜಿಗ್ ಸೈಡ್ ಪಾಡ್ದಿನ ಅವ್ಲ ಕಾಯೊಡತೆ. ಅಂಚಾದ್ ಅಂಚ ಆಂಡ್. ಇತ್ತೆ ತೂಲೆ, ಎಣ್ಣೆಡ್ ಚೂರ್ಲ ಮಸಾಲ ಇಜ್ಜಿ. ಮೀನ್ ಲಾಯ್ಕ್ ಫ್ರೈ ಆತುಂಡು. ಗೆತ್ತುದು ಒಂಜಿ ಪ್ಲೇಟಿಗೆ ಪಾಡುವೆ ಯಾನ್. ಅಂಚನೆ ಕುಡ ರಡ್ಡ್ ಮೀನು ಎನ್ನ ಬಾಕಿ ಉಂಡು ಫ್ರೈ ಮಲ್ಪರೆ, ಅವೆನ್ಲ ಪಾಡುವೆ. ನಿಕುಲು ನನೇಪಲ್ಲ ಮೀನ್ ಫ್ರೈ ಬಂಗುಡೆ ನನ ಅಂತ ನನ ನನ ಬರ್ಪುಂಡು ಮಸ್ತ್. ಅದಾಗ ಇಂಚನೆ ಒರ ಟ್ರೈ ಮಲ್ತುದು ತೂಲೆ, ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು. ಒಂದು ಎಡ್ಡೆಡ್ ಕಾಯಿಂಡು ತೂಲೆ, ರಡ್ಡ್ ಸೈಡ್ಲ ಲಾಯ್ಕ್ ಕಾಯ್ದುಂಡು. ಕರೆಂಟ್ ತಿಜಿ, ಮೀನು ಕಾಯ್ದುಂಡು ಶೋಕುಡು. ತೋಜಾವತ್ತೆ ಅನ್ನಿಕಲೆ, ರಡ್ಡ್ ಸೈಡ್ಲ ಕಾಯ್ದುಂಡು. ಕರೆಂಟ್ ತಿಜಿ ಮೀನ. ಅಂಚ ಕಾಯೋಡು ಸ್ಲೋ ಫ್ಲೇಮ್ ಕಾಯೋಡು. ತುಲೆನ ಬಂಗುಡೆ, ಮೂಜಿ ಬಂಗುಡೆಲ ಬಾರಿ ಶೋಕಾದ್ ಫ್ರೈ ಆದ್ ರೆಡಿ ಆತುಂಡು. ಎನ್ ಸರೀಟ್ ಬರ್ತದಕ್ಕೆ ತೊಂದರೆ. ಅಂಚದ ಮಸಾಲೆ ಎಲ್ಲ ಲಾಯ್ಕ್ ತಾಗದಿಪ್ಪು. ಅಂಚನೆ ಒಂದು ಮಸಾಲ ಒಂಚೂರು ಒರಿದಿತ್ತುಂಡು, ಅವೆನ್ಲ ನಿಕಲ್ಗ್ ತೋಜಾಯಿನಿ ಆಯ್ತಾ, ಮಸಾಲ ಎಂಚ ಉಂಡು ಪಂದ್. ಉಂದು ಮಸಾಲೊಡು ನಮ್ಮ ರವತ ಪೊಡಿ ಒರಿದಿಪ್ಪುಂಡು ಏಪಲ ಮಸಾಲ ಮೀನು ಮಲ್ತ್, ಆ ಮಸಾಲ ಮಿಕ್ಸ್ ಮಲ್ತ್ ಅವ್ವೇ ಎಣ್ಣೆಡ್ ಫ್ರೈ ಮಲ್ಪುಲೆ. ಬಾರಿ ಪಂಡ ಬಾರಿ ಒಂಜಿ ಸೂಪರ್ ಟೇಸ್ಟ್ ಆಪುಂಡು. ಯಾನ್ ಏಪಲ ಅಂಚನೆ ಚೂರು ಮಸಾಲೆ ಒರಿಂಡ ಒರಿದಿನ ರವ ಇಪ್ಪುಂಡತೆ ಮೀನ್ ಫ್ರೈ ಮಲ್ತುದು, ಇತ್ತೆ ನಮ ತಾಗತ್ ಪ್ಲೇಟ್ ಒರಿ ಉಂಡು, ಅವೆನ್ನ ನೆಕ್ಕೆ ಮಿಕ್ಸ್ ಮಲ್ತುಡು ಬೊಕ ಅವೇ ಎಣ್ಣೆಡ್ ಯಾನ್ ಫ್ರೈ ಮಲ್ಪುನು. ಬಾರಿ ಎಡ್ಡೆ ಟೇಸ್ಟ್ ಆಪುಂಡು, ಸೂಪರ್ ಟೇಸ್ಟ್. ಒರ ಟ್ರೈ ಮಲ್ತುದು ಬೊಕ ಎಂಕ್ ಕಮೆಂಟ್ ಮಲ್ಪುಲೆ ನಿಕುಲು. ಅಂಚ ಎನ್ನ ಬಂಗುಡೆ ಫ್ರೈ ಮಸ್ತ್ ಲಾಯ್ಕ್ ಆದ್ ಫ್ರೈ ಆದ್ ಕಮ್ಮೆನೆಲ್ಲ ಲಾಯ್ಕ್ ಬರೊಂದುಂಡು, ರೆಡಿ ಆತುಂಡು. ನನ ರಡ್ಡ್ ವಣಸ್ ಮಲ್ಪುಗ ಮನಸ್ಲ ಆವೊಂದುಂಡು. ಯಾನ್ ಪನ್ನಿ ಉಂದೇ ಮಸಾಲೆಗು ರವಾ ಪಾಡ್ದು ಮಲ್ಪರೆಗ್. ಉಂದು ವಿಡಿಯೋ ನಿಕಲ್ಗೆ ಇಷ್ಟ ಆದಿಪ್ಪುಂದು. ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪುಲೆ. ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲರ್ ಸಬ್ಸ್ಕ್ರೈಬ್ ಸಪೋರ್ಟ್ ಮಲ್ಪುಲೆ. ಆಯ್ನಾತ್ ಶೇರ್ ಮಲ್ಪುಲೆ ಪಂದ್ ಇನಿತ ವಿಡಿಯೋ ಇಡೆಗ್ ಎಂಡ್ ಮಲ್ಪೆ. ಓಕೆ, ಬಾಯ್.